ಫ್ರೆಂಡ್ಸ್, ಇನಿ ಅಂಕುಲು ಸೇಮಿಗೆದ ಪಾಯಸ ಎಂಚ ಮಲ್ಪುನ್ ಪಂತೂಕ ಇಂಚ ಕಲರ್ಫುಲ್ ಆದ್ ಅದ್ಮೇಡ್ ಪೂರ ಬಲಸುನಂಚಿನ ಸೇಮಿಗೆ ಎಂಚ ಉಪ್ಪುಂಡು ಅಂಚನೆ ಮಲ್ತ್ ಇನಿ ತೋಪೊಂದುಲ್ಲೆ. ಅಂಚನೆ ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನೆಲ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಲೈಕ್ ಕೊರ್ಲೆ, ಅಂಚನೆ ಶೇರ್ಲ ಮಲ್ಪುಲೆ. ಸೇವಿಗೆದ ಪಾಯಸ ಮಲ್ಪರೆಗ್ ಯಾನ್ ಬ್ಯಾಂಬಿನೋ ಸೇವಿಗೆಗೆ ತೊಂದೆ ಇಂಚಿನ ಈತ ಸಪರ ಉಪ್ಪೊಡು ಪಾಯಸ ಮಲ್ಪೊಡಂಡ ಇಂಚಿನ ಸೇವಿಗೆನ ಗೆತ್ತೊನೊಡು 100 ಗ್ರಾಮ್ ದಾತನ ಗೆತ್ತೊಂದೆ, ಅರ್ಧ ಲೀಟರ್ ದಾತ್ ಪೇರಿನ ಗೆತ್ತೊಂದೆ, ಒಂದು ಪಜ್ಜಿ ಪೇರು ನನ ಕೊದುಪಾವೊಡುಂದೆನ. ರುಚಿಗೆ ಏತ್ ಬೋಡಾಪುಂಡು, ನಿಗಲೆಗ್ ಏತ್ ರುಚಿ ಜಾಸ್ತಿ ಬೋಡಾತಂಡ ಆ ಒಂತೆ ಜಾಸ್ತಿ ಗೆತ್ತೊಂದೆ. ಯಾನ್ ಅರ್ಧ ಕಪ್ ದಾತ್ ಸಕ್ಕರೆ ಗೆತ್ತೊಂದೆ. ಅಂಚನೆ ಒಂತೆ ಒಣ ದ್ರಾಕ್ಷಿ, ಒಂತೆ ಬೀಜ, 3 4 ಲವಂಗ, ಅಂಚನೆ 4 ಏಲಕ್ಕಿ ಗೆತ್ತೊಂದೆ. ಒಂದು ಕೇಸರಿ ದಳನು ಬೆಚ್ಚ ಪೇರಿಗೆ ಪಾಡ್ದು ದೀತ್ಯಾನ ಒಂದು ಕಲರ್ ಬುಡೊಂದುಂಡು ಅಂತ ಅಂತೆ. ಅಂಚನೆ 1 ಟೇಬಲ್ ಸ್ಪೂನ್ ದಾತ್ ತುಪ್ಪ, ಒಂಜಿ ಬಾಜನಡು ಪೇರು ಕೊದ್ದೆರೆ ದೀತ್ಯಾನ ಒಂದು ಪೇರು ಕೊದ್ದೆಡು ಒಂತೆ ಪೊರ್ತು ಅದ ಮುಟ ಎಂಕುಲು ಸೇಮಿಗೆ ಒಂತೆ ಫ್ರೈ ಮಲ್ಪುಗ. ನಾನೊಂಜಿ ಸ್ಟೋವ್ ಯಾನ್ ಒಂಜಿ ತವನು ಬೆಚ್ಚಾವರೆ ದೀತೆ, ಅವು ಬೆಚ್ಚಾತಂದು ಐಕ್ ಒಂತೆ ತುಪ್ಪನ ಯಾನ್ ಪಾಡೊಂದುಲ್ಲೆ. ತುಪ್ಪ ಬೆಚ್ಚಾವಡು, ಬೆಚ್ಚಾತಿನ ತುಪ್ಪಗು ಬೀಜ ಅಂಚನೆ ದ್ರಾಕ್ಷಿನ ಒಂತೆ ಫ್ರೈ ಮಲ್ಪುವೆನ. ಫ್ರೈ ಆವಡುಂದು ಕಲರ್ ಚೇಂಜ್ ಆಪಿನ ಮುಟ ಫ್ರೈ ಆವಡು. ಫ್ರೈ ಆತಿನ ದ್ರಾಕ್ಷಿನ ಗೆತ್ತೊಂದುಲ್ಲೆ, ದ್ರಾಕ್ಷಿ ಬೊಕ್ಕ ಬೀಜನ ಗೆತ್ತೊಂದುಲ್ಲೆ. ಅವೇ ತವಗು ಯಾನ ಸೇಮಿಗೆಲ್ಲ ಪಾಡೊಂದುಲ್ಲೆ. ಸೇಮಿಗೆಲ್ಲ ಕೆಂಪಾಪಿನ ಮುಟ ತುಪ್ಪೊಡೆ ಇಂಚ ಫ್ರೈ ಮಲ್ಪೊಡು. ಗೋಲ್ಡನ್ ಕಲರ್ ಬರ್ಪುಂಡು ಐಕ್, ಗೋಲ್ಡನ್ ಬ್ರೌನ್ ಕಲರ್ ಅದ ಮುಟ ಇಂಚ ಫ್ರೈ ಮಲ್ಪೊಡು. ಕರ್ಂಚರೆ ಬಲ್ಲಿ ಸೇಮಿಗೆದ ಕಲರ್ ಚೇಂಜ್ ಆಂಡ್, ಗೋಲ್ಡನ್ ಬ್ರೌನ್ ಕಲರ್ ಆಂಡ್. ಇತ್ಯಾನ್ ಗ್ಯಾಸ್ ಆಫ್ ಮಲ್ತದು ಒಂತೆ ಪೊರ್ತು ಒಂತೆ ಬೆಚ್ಚಾವರೆ ಪತ್ತನಗ ಫ್ರೈ ಮಲ್ದೀತಿನ ಶೇವಿಗೆನ ನೆಕ್ಕೆ ಪಾಡೊಂದುಲ್ಲೆ. ಪೇರಿಗೆ ಪೇರು ದೊಟ್ಟುಗು ಸೇಮಿಗೆಲ್ಲ ಒಂತೆ ಕರೆಕ್ಟ್ ಬೇಯಿಂದ ರುಚಿ ಜಾಸ್ತಿ ಬರ್ಪುಂಡು. ಅಂಚಾದ ಸೇಮಿಗೆಲ್ಲ ನೆಕ್ಕೆ ಪಾಡೊಂದುಲ್ಲೆ. ಯಾನ್ ಪೇರು ಅರ್ಧ ಕೊದ್ದಿನಗನೆ ಪೇರು ಅರ್ಧ ಬೆಚ್ಚಾನಗನೆ ಪಾಡೊಂದುಲ್ಲೆ ಸೇಮಿಗೆನ. ರುಚಿಗೆ ಏತ್ ಬೋಡು ಆತ್ ಸಕ್ಕರೆನ್ಲ ಪಾಡೊಂದುಲ್ಲೆ. ಕರೆಕ್ಟಾದ ಮಿಕ್ಸ್ ಮಲ್ಪುವೆ. ಒಂತೆ ಪೊರ್ತು ಸಕ್ಕರೆ ಕರಗುನ ಮಟ ಇಂಚನೆ ಉಪ್ಪಾಡು. ಪಾಡ್ದಿನ ಸೇಮಿಗೆ ಪೇರುಡು ಕರೆಕ್ಟಾದ ಬೇಯ್ದುಂಡು, ತುಲೆ ಉಬ್ಬುದು ಬೈದುಂಡು. ಐಕಿತ್ತೆ ಯಾನ್ ಏಲಕ್ಕಿ ಬೊಕ್ಕ ಲವಂಗಲ ಪಾಡೊಂದುಲ್ಲೆ. ಅಂಚನೆ ಫ್ರೈ ಮಲ್ದಿತ್ತಿನ ದ್ರಾಕ್ಷಿ ಬೊಕ್ಕ ಬೀಜಲ ಪಾಡೊಂದುಲ್ಲೆ. ಪೇರುಡು ಬೆಚ್ಚ ಪೇರುಡು ಪಾಡ್ದಿತ್ತಿನ ಅಂಚಿನ ಕೇಸರಿ ಏತ್ ಶೋಕು ಕಲರ್ ಬೈದುಂಡು ಅವೆಲ್ಲ ಇತ್ತನೆ ಪಾಡೊಂದುಲ್ಲೆ. ಇತ್ತೆ ಕರೆಕ್ಟಾದ ಮಿಕ್ಸ್ ಮಲ್ಪುವೆ. ನನ ಜಾಸ್ತಿ ಕೊತ್ತೊಡು ಪಂದ್ ದಾಲ ಇಜ್ಜಿ, ಸೇಮಿಗೆಲ್ಲ ಕರೆಕ್ಟಾದ ಬೇಯ್ದುಂಡು. ಇತ್ತೆ ಯಾನ್ ಗ್ಯಾಸ್ ಆಫ್ ಮಲ್ಪುವೆ. ದಪ್ಪಲತ್ತು ತೆಳುಲ ಅತ್ತು ಮೀಡಿಯಮ್ ಮದ್ಮೇಡ್ ಪೂರ ಬಲಸುನಂಚಿನ ಸೇಮಿಗೆದ ಪಾಯಸ